ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರು ಇನ್ನು ನಮ್ಮ ಕೋರಿ ಸುಕ್ಕ ಮಲ್ಪುಗ ಒಂದು ನಮ್ಮನ ಊರ್ದ ಕೋರಿ ಸುಕ್ಕನೆ ಆಂಡ ಮಲ್ಪುನ ಸ್ಟೈಲ್ ಮಾತ್ರ ಬೇತೆ ಪಂಡ ಫಾಸ್ಟ್ ಆಯ್ನತ್ತು ಬೇಗ ದಾಲ ರೋಸ್ಟ್ ಮಲ್ಪಂದೆ ಮಲ್ಪುಗ ಮೂರು 2 ಚಮಚ ದಾತಿಯಾನು ಎಣ್ಣೆ ತಿತ್ತೊಂದೆ 2 ಮಲ್ಲ ಚಮಚ ಇದು ಎಣ್ಣೆ ಬೆಚ್ಚಾನಗನಿಕ್ ಬೇವ್ರ ಸೊಪ್ಪು ಪಾಡ್ದೆ ಮೂಲು 2 ನೀರುಳ್ಳಿ ಕೊಚ್ಚಿದನ ನೀರುಳ್ಳಿ ನಿತ್ತ ಒಂಜಿ 2-3 ನಿಮಿಷ ಫ್ರೈ ಮಲ್ಪುಗ ನೀರುಳ್ಳಿ ಅರ್ಧ ಫ್ರೈ ಆ್ಯಂಡ್ ಇತನಿಕ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಯಾನು ಒಂಜಿ ಚಮಚ ಮುಲಿಯನ್ ಗುದ್ದುದು ಮಲ್ದನು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂದು ಪಜ್ಜಿ ವಾಸನೆ ಪೋನ ಮುಟ್ಟಲೆ ಇಂಚ ಫ್ರೈ ಮಲ್ಪುಂಡು ಬ್ರೌನ್ ಆಪುಂಡು ಒಂಚೂರು ನೀರುಳ್ಳಿ ಇತ್ತ ನವನೆಕ್ ಒಂಜಿ ಚಮಚ ಮುಂಚಿದ ಪೊಡಿ ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ ಜೀರಿಗೆದ ಪೊಡಿ ಅರ್ಧ ಚಮಚ ಗರಂ ಮಸಾಲ ಅರ್ಧ ಚಮಚ ಮಂಜಲ್ದ ಪೊಡಿ ಅರ್ಧ ಚಮಚ 1/4 ಚಮಚದಾತು ಎಡ್ಡೆ ಮುಂಚಿದ ಪೊಡಿ ಇದನ್ನು ಪೂರ ಪಾಡ್ತಿತ್ತು ಒಂಜಿ 2 ನಿಮಿಷ ಮಸಾಲೆನ ರೋಸ್ಟ್ ಮಲ್ಪೊಡು ಮಸಾಲೆ ಕಾಯಿಂಡು ಮುಲ್ಲು ಇತ್ತೇನು ಟೊಮೆಟೊ ಪಾಡ್ಗ 2 ಟೊಮೆಟೊ ತೊಂದೇನು ನಾನು ಸಣ್ಣ ಕೊಚ್ಚಿದು ಇಂಚ ಪಾಡೋಡು ಮತ್ತು ಒಂದನ್ನು ಮಿಕ್ಸ್ ಮಲ್ಪುಗ ಟೊಮೆಟೊನು ಮತ್ತು ಟೊಮೆಟೊ ಬೇಯೋಡು ಅದಕ್ಕೆ ನಮ್ಮ ಒಂದನ್ನು ಬಂದ್ ಮಲ್ಪುಗೈತೆ ಬಂದ್ ಮಲ್ತದ್ದು ಬೇಗ ಬೇಯ್ಪುಂಡು ಬಂದ್ ಮಲ್ತಂಡು ಮತ್ತು ಟೊಮೆಟೊ ಸಾಫ್ಟ್ ಆತುಂಡು ಅಲ್ಲೇ ಬೇಯ್ತುಂಡು ಮಸಾಲ ರೆಡಿ ಆಂಡು ಇತ್ತ ನಮ್ಮ ಒಂದಕ್ಕೆ ಚಿಕನ್ ಪಾಡ್ಕ ಒಂಜಿ 3/4 ಕಿಲೋ ತಾತು ಚಿಕನ್ ಉಂಡು 1 ಕಿಲೋ ಪೂರ ಇಚ್ಚಿ ನೆಟ್ಟಿತ್ತೆ నేను లాయికడ ಮಿಕ್ಸ್ ಮಲ್ಪುಗ ಮಸಾಲ ದೊಟ್ಟು ಗೆಡ್ಡೆಡ್ ಮಿಕ್ಸ್ ಮಲ್ತದು ಮತ್ತೆ ನಮ್ಮ ಬೇಯರದಿ ಉಡುಂದೇನು ನೆಕ್ ಚೂರ್ಲ ನೀರು ಪಾಡ್ರೆ ಹೆಚ್ಚವು ಚಿಕನ್ದ ನೀರೇ ಬಿಡ್ಪುಂಡು ಮತ್ತೆ ಮುಚ್ಚಿದ್ದು ಒಂಜಿ 10 ನಿಮಿಷ ಫಸ್ಟ್ಗೆ ಬೇಯ್ಪಾಗ ಮತ್ತು 10 ನಿಮಿಷ ಆಂಡು ಅಲ್ಲಿ ಚಿಕನ್ ನೀರು ಬಿಡ್ತುಂಡು ಮತ್ತು ಅರ್ಧ ಬೇಯ್ದುಂಡು ಚಿಕನ್ ಇತ್ತ ನಮ್ಮನೆಗೆ ಉಪ್ಪು ಪಾಡ್ಗ ರುಚಿಗೆ ಏತ್ ಬೋಡಾತು ತೂಲೆ ನಾನು ಮುಲು ಒಂಜಿ ಚಮಚ ಪಾಡ್ದೆ ಮತ್ತು ಒಂದನ್ನು ಮಿಕ್ಸ್ ಮಲ್ತದೆ ಕೂಡ ಒಂಜಿ 10 ನಿಮಿಷ ಬೇಯ್ಪಾಡು ನಮ್ಮ ಬಾಯಿ ಮುಚ್ಚಿದು ಮತ್ತು 10 ನಿಮಿಷ ಕೂಡ ಆಂಡು ಇತ್ತ ಚಿಕನ್ ಸರಿ ಬೇಯ್ದುಂಡು ಮತ್ತು ನಮ್ಮ ಮೂಲು ತಾರಾಯಿ ಪಾಡ್ಗ ಒಂಜಿ ಕಪ್ಪದ ತಾರಾಯಿ ಪಾಡ್ದೆ ಯಾನ್ ತಾರಾಯಿ ರೋಸ್ಟ್ ಮಲ್ದಜಿ ಪಿರೆದು ಡೈರೆಕ್ಟ್ ಪಾಡ್ದನ್ ಮೂಲು ನೆನಿತ್ತ ಲಾಯ್ಕಡೆ ಮಿಕ್ಸ್ ಮಲ್ತದು ಬಂದ್ ಮಲ್ತದು ಒಂಜಿ 5 ನಿಮಿಷ ಕೂಡ ಬೇಯ್ಪಾಡು ತುಲೆ ಮೂಲು ಮಸಾಲೆ ಪೂರ ಲಾಯ್ಕಡೆ ಮಿಕ್ಸ್ ಆತುಂಡು ಬೇಯ್ತುಂಡು ತಾರಾಯಿಲ ತುಲೆ ಒಂದು ಲಾಯ್ಕ್ ಆತುಂಡಿತ್ತೆ ಒಂದೇನು ನೀರು ದೋಸೆ ಈಚಿಂಡ ನುಪ್ಪು ದೊಟ್ಟುಗ್ಲ ಲಾಯ್ಕ್ ಆಪುಂಡು ಅರ್ಧ ಗಂಟೆದಲ್ಲೇ ನಿಕ್ಲ ಚಿಕನ್ ರೆಡಿ ಆಪುಂಡು ಫ್ರೆಂಡ್ಸ್ ನಿಕ್ಲಿಗೆ ಇಷ್ಟ ಅಂಡ ಶೇರ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು.